ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆಗಳ ಯಾನ್ ದಿವ್ಯಾ ಹರಿಪ್ರಸಾದ್ ಒಂದು ಎನ್ನ ಮೈತಿನ ವೈಫು ಸೊ ಹಿಂಗೆ ಮಿಗ್ದಿ ಬುರ್ವಾಲ್ ಯಾನ್ ಮೊಕಲನೆ ಶಾಪು ಕಾರ್ಕಳಡ್ ಬಸ್ ಸ್ಟ್ಯಾಂಡ್ ಕೈತಲ್ ಉಂಡು ಏಂಜಲ್ ವೇಸ್ ಪಂದ್ ಮುಲ್ಪ ಲೇಡೀಸ್ ಬೋಡಾತಿನ ಇನ್ನರ್ ವೇಸ್ ಅಂಚನೆ ಡ್ರೆಸ್ ಸಾರಿ ಬೊಕ್ಕ ಇಲ್ಲಡ್ ಪಾಡ್ನ ಡ್ರೆಸ್ ಪೂರಲ ಉಂಡು ಗೊತ್ತಾಂಡೆ ಪೂರಾ ಬೆಸ್ಟ್ ಪ್ರೈಸ್ಗ್ ಅಂಚನೆ ಆಫರ್ ಪ್ರೈಸ್ಲ ನಡತೊಂದುಂಡು ಏರ್ ಮಾತ ಕಾರ್ಕಳಡ್ ನಿಯರ್ ಬೈ ಉಲ್ಲರ್ ಅಕುಲು ಮಾತ ಪೋದು ವಿಸಿಟ್ ಕೊರ್ಲೆ ಇಂದು ಎನ್ನ ಮೈತಿನೆ ಸೊ ಆರ್ಲ ಶಾಪ್ ದಲ್ಪ ಇತ್ತೆರ್ ಅರೆನಲ ಒಂಜಿ ಕ್ಲಿಪ್ ದೆತೊಂಡೆ ಅಲ್ತೆರ್ದು ಬೊಕ್ಕ ಕಾರ್ಕಳದ ಮಾರಿಯಮ್ಮ ದೇವಸ್ಥಾನ ಉಂಡದು ಅಡೆ ಪೋಯ ಅಲ್ಪಲ ಎಡ್ಡೆ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕಂಡು ಕೈ ಮುಗಿದು ಅಪ್ಪೆಡ ಅಂಚೆನೆ ಇಲ್ಲಾಗ ಬೈದೆ ಮೂಲು ಬೈಯಗಾನ ಯಕ್ಷಗಾನ ಮೇಲದಾಕುಲು ಇಲ್ಲಾಗ ಬತ್ತಿತ್ತೇರು ಅದಾಗ ಒಂಜಿ ವೀಡಿಯೋ ದೆತ್ತೀನಿ ಬಾರಿ ಪೊರ್ಲುಡು ಒಂಜಿ ಪ್ರಸಂಗನ ಪ್ರಸ್ತುತ ಮಲ್ತೇರು. ಸಭಾ ಮಧ್ಯದಲ್ಲಿ ನಾವೆಲ್ಲರೂ ಆಸೀನರಾಗಿದ್ದೇವೆ. ಒಬ್ಬರಲ್ಲ ಇಬ್ಬರಲ್ಲ 16,008 ಮಂದಿ ಮಡದಿ ಮಣಿಯರು ಜೊತೆಯಲ್ಲಿದ್ದೇವೆ. ಹೌದೇ ಸರಸ ಮಾತುಗಳನ್ನು ಆಡುತ್ತಿರುವಂತಹ ಈ ಸಂದರ್ಭ ಮೌನವಾಗಿದ್ದು ಬುಗುರುನಗೆ ನಗುತ್ತಾ ಇದ್ದೀರಿ. ಯಾವುದೋ ಲೋಕಕ್ಕೆ ನೋಡ್ತಾ ಇದ್ದೀರಿ. ಸತ್ಯ ಹೇಳಿ ಸ್ವಾಮಿ, ಇಷ್ಟು ಮಂದಿ ಮಡದಿಯರು ನಿಮ್ಗೆ ಸಾಕಾಗ್ಲಿಲ್ಲ. ಸಭೆಯಲ್ಲಿ ಯಾವಳಾದ್ರೂ ಓರ್ವಾಕೆ ಚಂದದ ತರುಣಿಯನ್ನು ನೋಡು ನಗಾಡ್ತಾ ಇದ್ದೀರಾ. ನಿಮ್ಮ ನಗುವಿನ ಬಗೆ ಏನು ಕೃಷ್ಣ?
ಅಂಚೆನೆ ಆನಿದ ದಿನನೇ ಎನ್ನ ಮಾಮುನ ಮಗಲ್ನ ಬರ್ಡೇ ಇತ್ತುಂಡು. ಸೊ ಅಂಚ ಆಡೇಗ್ಲ ಪೋಯ ಅಲ್ಪಲ ವನಸ್ಪುರ ಇತ್ತು ವನಸ್ ಮಲ್ತದು ಬತ್ತ ಇನಿತ ದಿನ ಇಂಚ ಇತ್ತುಂಡು. ಲಕ್ಷ್ಮೇ ಬಾಬಾ ಐಸ್ ಕ್ರೀಮು ಇದು ಶಾಂಗ ಬರ್ತದೆ. ಸೊ ಅದಕ್ಕೆ ದೇವೇರು ವಿದ್ಯೆ ಬುದ್ಧಿ ಸುಖ ಶಾಂತಿ ನೆಮ್ಮದಿ ಆಯಸ್ಸು ಸಂಪತ್ತು ಯಶಸ್ಸು ಪೂರ ಕೊರದು ಕಾಪಾಡು ಒಂದ ಸಂಪತ್ತು ಅಲೆ ಕೊರನ ಎಂಕೇರು ಅಂತ ಕೊರಾಡು ಅಮ್ಮೇರು ಫಸ್ಟ್ ಎಂಗ್ಲೇನು ಫಸ್ಟ್ ಕೊಯ್ಲಾಗ್ಲೆ ತಗೋದು ಪಾರ್ಟಿ ಎಂಗ್ಲಿ ಉಳೆ ಐಟಮ್ ರೆಡಿ ಆಗ್ತದೆ. ಕಬಾಬು ಬಿರಿಯಾನಿ ಬರ್ತರೆಗಲ್ಲ ಮೆಗ್ಗಿಲ್ಲ ಇಲ್ಲ ಇದು ಆದಾನ ಮಂತಲ್ಲ ಬರೀ ఒక ఏది వర్షానికి నీకు 50 నాన్న ఉంది ఏది వర్షం ఉప్పాలు నాన్న 10 వర్షాలు 10 వర్షాలు ఒక శాన్యాలే 35 నీకు మధ్య అనుకున్నా ఇది 15 నాన్న 10 వర్షం పొడి 25 అబ్జా ఈ 15 మగా పులతయా దాదా చిన్న ఆల్రెడీ తుంతి హా దాదా ಒಂಚಿ ನಾನು ಬೋಡು ಮಲ್ಲ ಆಮಿಗೆ ಅದೇ ಚಿಕ್ಕ ಇಂದ ಚಿನ್ನು ಚಿಕ್ಕ ಆಗಬೇಕು ಗ್ರೌಂಡ್ ರೂಪಾಯಿ ಬರ್ತೀಯ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕಡಲದ ಕರೆ ಬರಿಟು ಮಡಲದ ಅಲ್ಲೇ ಪ್ಯಾಂಟ್ ಒಂದೇ ಅವ ಅಂಚೆನೆ ಪ್ಯಾಂಟ್ ಪುರ ಒಂದೇ
అయినా బయట ఉండదు ప్యాంట్ పడుతుంది ಎಸ್ ಇಡೆಗೆ ನಾನು ವಿಡಿಯೋ ಏನು ಮಾಡ್ತಂದುಲ್ಲೆ ಏರ್ ಮಾತ ವಿಡಿಯೋನು ತೂಯರ ಲೈಕ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂಜರ ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಂದು ಇಡೆಗೆ ನಾನು ವಿಡಿಯೋ ಏನು ಮಾಡ್ತಂದುಲ್ಲೆ ಟಾಟಾ ಬಾಯ್ ಬಾಯ್.